ಉದ್ದಾದನ ಒಂಜಿ ಇಂಚ ಒಂಜಿ ನಾಯಿನ ಸಮತಿ ಇತ್ತೆ ನಮ್ಮ ಮೋಕೆಡು ನಾಯಿ ಸೈತ್ರನೆಲ್ಲ ಕೌಂಪು ನಮ್ಮ ಗುರಿಗೆ ಎತ್ತದು ಅಂಚೆ ನಲ್ಪ ಒಂಜಿ ಒಟ್ಟಾರೆ ಕೊರೋನಾ ಒಂಜಿ ಬೇಜಾರಾತು ನಾ ಟೈಮುಡು ಇದು ಮಾತ ಇತ್ತದು ಎನ್ನೊಂಜಿ ಮೆಗ್ದಿ ಒಟ್ಟಾರೆ ಒಯ್ತದ ಕನ್ಸದ ದೀಂಡು ನೀರು ಕೊಂಡು ಬೆತ್ತದ ಆಂಬುಲೆನ್ಸಿಗೆ ಪಾಡ್ದು ಒಂಜಿ ಬೇಜಾರು ಏ ಪರೊಂಡು ಅಕ್ಲೆ ಪಂಡ ಡಾಕ್ಟರ್ ನಕ್ಲೆ ತೂದು ಮಾಮೂಲಿ ಅಕಲ್ ಜಸ್ಟ್ ಬತ್ತದು ತಿರ್ಪು ಇಲ್ಲಂದಿಲ್ಲ ಪನ್ ಪೂಜಾರ ಅಲ್ಪ ಸಾರಿ ಆತೆ ಮನುಷ್ಯಗ ನಂಜೇಪ ಬರ್ಪುನ್ ಪಂಡ ಅಕ್ಕ ಹಿಡ್ದು ನಮ್ಮ ಏಪ ಒಂಜಿ ಸ್ಟೆಪ್ ದುಂಬು ಪೋಪನ ಅಪ್ಪಗ ನಮ್ಮ ಬಗ್ಗೆ ಅಕುಲ್ ಪಾತೆರೆ ಕಲ್ಪುನು ಕೊಂಕು ಪಾತೆರ ಅಂದ್ ದೈಪಣ್ಣೆ ಅಂತೂತೆ ಬದ್ರಾಡು ವರ್ಷ ದುಂಬು ಎಂತೂತೆ ಇಂಕಪ್ಪಗ ಏರ್ಲ ಶತ್ರುನಕುಲಿ ಇಜ್ಜಾಂಡ್ ಮಾತ ನಾರ್ಮಲ್ ಐತೀರ ನನ್ನ ಪಾತೆರೋ ನಿತ್ತೀರು ಏಪ ನಮ್ಮ ಇಲ್ಲು ಕಟ್ಟೆದ ಸ್ಟಾರ್ಟ್ ಆನಾಗನ ಅಪ್ಪಗ ಒಂಜೊಂಜೆ ಕಡೆಟ್ ಕೇನಾರ ಸ್ಟಾರ್ಟ್ ಅಂದ್ ಅಲ್ಪ ಅಲ್ಪ ದಾದಾಡಲ್ಲ ನಮ್ಮ ಬಗ್ಗೆ ಅಕುಲ್ ಬೊರ್ಚಾನಿನ ಕಮೆಂಟ್ಸ್ ಮನ್ಪುನು ಬೊರ್ಚಾನಿನ ಪ್ರಚಾರ ಮನ್ಪುನು ಅವು ಯಾನ್ ಅವಿನ ಗೆಂತಿನ ಏಜ್ ಡ್ರಾಮಾಗಂದು ಪೋತ ಸಡನ್ ಕೊರೋನಾ ದಾದ ಬಂದೇ ಗೊತ್ತು ಜೇರಿಗ್ಲ ಹೊಸತ್ತು ಬತ್ತಿನ ಕೊರೋನಾ ಮುಗಿನಟೆಲ್ಲ ಇಟ್ಟೆಲ್ಲ ಹೆಂಗ ಕೊರೋನಾ ದಾದ ಪಂಡ ಎಂಕ್ಲೆ ಗೊತ್ತಾತ್ ಜರ್ತನೆ ಆತಿಜು ಅಂಚೆ ಸಡನ್ ನಾಟಕ ಒಂಜಿ ನಾಟಕ ಎಂಕಲ ಕ್ಯಾನ್ಸಲ್ ನಾಟಕಗಂದು ಪೋಪ ಪರ್ಮಿಷನ್ ಇಜ್ಜಿ ಕ್ಯಾನ್ಸಲ್ ರಿಟರ್ನ್ ಅವ್ವಿರೆಗೆ ಏನನ್ನು ಏತ್ ಬದಕಾಣ್ ಪಂಡ ನಾಟಕ ಯಾನ್ ಮಂತಿನ ಸಂಪಾದನೆ ಇರ್ದು ಡಬಲ್ ಸಂಪಾದನೆ ಇಂಕ ಕೊರ್ಲ ಆ ಒಂಜಿ ಟೈಮು ಶೋಭಾ ಶೆಟ್ಟಿ ಮೇಡಮ್ ರಂಗಭೂಮಿ ದಾದ ಕೊರ್ತುಂಡು ಮಾತಾ ಒಂದು ಮಾತು ಎಂಕ್ ರಂಗಭೂಮಿ ಕೊರ್ನ ಏನಂಜಿ ಹೋಮ್ ಟೂರ್ ಮನ್ಪ ಇರತ್ತೆ ಅವ ಎಂಚಿನ ಮಾತೊಂಡ ಅವ ಯಾನ್ ಎಂಕ್ ರಂಗಭೂಮಿಯೇ ಕೊಡ್ತೀನಿ ಅವು ಮಾತ ಕಾಲ ಇಲ್ಲ ಮಾತ್ರ ಬದುಕು ಬದುಕು ಮಾತ ಎನ್ನ ಲೈಫ್ ಉಡಿತ್ತೆ ನಮ್ಮ ಉಪ್ಪು ತಿನ್ನೊಂದು ಲೇರು ಎನ್ನ ಮೆಗ್ದಿನ ಮದ್ಮೆ ಆವಡು ಹೊರ್ಲುದ ಜೀವನ ಮಾತ ರಂಗಭೂಮಿಯೇ ಕೊಡ್ತೀನಿ ನಾನು ಎಂಚಿನ ಸಂಪಾದನೆ ಮಲ್ತೆ ನಾವು ಮುಲ್ಪಾರ್ದೆ ಐತೊಟ್ಟಿಗೆ ಒಂಜಾತ್ ಶತ್ರು ನಕ್ಲೆನ ಕೊಡ್ತೀರಿ ಒಂಜಾತ್ ಎಡ್ಡೆ ಕೊರ್ನಾಗ ಅವು ಕೆಲವರು ಪನ್ಪಿರತ್ತ ನಂಜಿಂದು ಮನುಷ್ಯಗ್ ಒಂಜಿ ವೇಳೆ ಯಾನ್ ಅಂಚೆನೈತದ ನಾಡ ಅಕ್ಲೆಗೆ ನಮಿತ್ತ ಅವು ನಂಜಿ ಬರ್ಪುಜಿ ಮನುಷ್ಯಗ ನಂಜೇಪ ಬರ್ಪುನ್ ಪಂಡ ಅಕ್ಲೆ ಹಿಡ್ದು ನಮ್ಮ ಏಪ ಒಂಜಿ ಸ್ಟೆಪ್ ದುಂಬು ಪೋಪನ ಅಪ್ಪಗ ನಮ್ಮ ಬಗ್ಗೆ ಅಕುಲ್ ಪಾತೆರೆ ಕಲ್ಪುನು ಕೊಂಕು ಪಾತೆರ ಅಂದ್ ದೇಪಣ್ಣೆ ಅಂತೂತೆ ಬದ್ರಾಡು ವರ್ಷ ದುಂಬು ಎಂತೂತೆ ಇಂಕಪ್ಪಗ ಏರ್ಲ ಶತ್ರುನಕುಲಿ ಇಜ್ಜಾಂಡ್ ಮಾತ ನಾರ್ಮಲ್ ಐತೀರ ನಡ ಪಾತೆರೋ ನಿತ್ತೀರು ಏಪ ನಮ್ಮ ಇಲ್ಲು ಕಟ್ಟೆದ ಸ್ಟಾರ್ಟ್ ಆನಾಗನ ಅಪ್ಪಗ ಒಂಜೊಂಜೆ ಕಡೆಟ್ ಕೇನಾರ ಸ್ಟಾರ್ಟ್ ಅಂದ್ ಅಲ್ಪ ಅಲ್ಪ ದಾದಾಡಲ್ಲ ನಮ್ಮ ಬಗ್ಗೆ ಅಕುಲ್ ಬೊರ್ಚಾನಿನ ಕಮೆಂಟ್ಸ್ ಮನ್ಪುನು ಬೊರ್ಚಾನಿನ ಪ್ರಚಾರ ಮನ್ಪುನು ಅವು ಯಾನ್ ಅವಿನ ಗೆಂತಿನ ಏಜಿ ಯಾನ್ ಇತ್ತೆಲ್ಲ ಪನ್ನೊಂದುಲ್ಲೆ ಯಾನ್ ಏರ್ ಎಂಚಿನ ಪಂಡೇರ್ ಪಂಡ ಯಾನ್ ಏರೆಗೋಸ್ಕರ ದಾದನ ಪಂಡೇರ್ ಪಂದು ಅಕ್ಲೆಗೋಸ್ಕರ ಎನ್ನ ಮಂಡೆ ನಾನು ಹಾಳು ಮಾಡ್ಬೇರೆ ತಯಾರಿಸಿ ದಯ ಮನ್ಪುಡ್ ಪನ್ನೆ ಅಂದಪ್ಪ ನಮ್ಮ ಟೈಮ್ ವೇಸ್ಟ್ ಎನರ್ಜಿ ವೇಸ್ಟ್ ಕರೆಕ್ಟ್ ಎಂಕ ಕೆಲವರು ಮಾತ ಪನೇರುಂಡು ಒಂಚ ಇಂಚ ಇಂಚಿ ಓಕೆ ಸರಿ ఒక ಕೆಲವರು ಎಂಕ್ ಐಕ್ಕಂದೆ ಉಳ್ಳೇರು ಕೆಲವೇರು ಎನ್ನ ಸುತ್ತಲ ನಿಕ್ಕು ಆಲಂಚ ಪಂಡಾಲು ನಿಕ್ಕು ಇಂಬೆ ಇಂಚೆ ಪಂಡೆ ಅವು ಅಂಚ ಅಂಡಿಗೆ ಮಾತ ಅಂದ ಅಂದ ಸರಿ ಯಾನ ಕಡೆ ಇನಿ ಮುಟ್ಟ ಪೋದಕ್ಕೆ ಎಂದಜಿ ನಿಕ್ಕುಲು ಎಂಕಿಂಚ ಪಂಡಾರ ಅಂದ್ ಪಂತೆರೆ ಹೆಚ್ಚ ನೇರೆ ಗೊತ್ತು ಅಕ್ಲೆ ಮಾತ್ರ ಗೊತ್ತು ಕೇಂದಿನ ಮುಕ್ಲೆ ಗೊತ್ತು ಎನ್ನೆದ್ರು ಅಕ್ಕಳು ಪಂತೆ ಜರತೆ ಎಂಕದಾದ ಲಾಸ್ ಉಂಡಾಯ್ತು ಎರಡಾಕುಲಿ ಎಡ್ಡೆಡ್ ಪಾತಿರೊಂದುಲ್ಲ ತೆಂಕ ಆತಿಯಾವು ಎಂಕ ತೊಂದರೆ ಆತಜ್ಜಿ ಯಾನ್ ಅಕ್ಕಳು ಎಡ್ಡೆಡ್ ಪಾತಿರೊಂದುಲ್ಲೆ ಬಟ್ ಐತ ಲಾಭ ಬೇರೆ ಗೊತ್ತು ಏರ್ ಬತ್ತು ಪಂಪೇನ ಮೂಜಿನ ತಾಯಿಗೆ ಆಯ್ಗೆ ಮಾತ್ರ ಆಯ್ ಪುರ್ಲು ತೂಪು ನಾಯಿ ಕೆಲವರು ಅಕ್ಕುಲೆ ಉಪ್ಪು ಇರತ್ತೆ ಒಂಜಿ ಪುರ್ಲು ತೂದು ಒಂಜಿ ಎಂಚಿನ ಬತ್ತಿ ದೀದು ಬಿಟ್ಪೇರು ಪೊತ್ತಾಡು ಪೊತ್ತು ಚಿನ್ನ ಲಾಗಿದಲ್ಲ ಲಾಸ್ ಇಜ್ಜಿ ಪೊತ್ತುನ ಮಾತ್ರ ತೂಯರ್ ಒಂಜಿ ಖುಷಿ ಹಬ್ಬ ಪೊತ್ತುನ ತಾಂದ್ ಆಯ್ಕೆ ನಮ್ಮದೇ ಅವೇನ್ ತೂಡು ಆ ಪಂಡೇರ ಮಲ್ಲೆಚ್ಚಿ ಬಿಡು ಅವ ಅಡೆಗೆ ಬಿಡ್ದು ಬಿಟ್ರು ಅವೇನು ಮಕ್ಕ ಉದ್ದ ವೈಪೇರೆ ಪೂಜೆ ಇದು ರಂಗಭೂಮಿ ಕಲಾವಿದೆ ಅದಕ್ಕೆ ಏನೋ ನಾರ್ಮಲ್ ಲೆಕ್ಕ ನಂಗೆ ಹವ್ಯಾಸ ತನಕನ ದಿನಚರಿ ಬೇತ ರೀತಿ ಉಪ್ಪುಂಡು ಇರ್ನ ದಿನಚರಿ ದಿನಟಿ ಎಂಚ ಉಪ್ಪುಂಡು 8 ಗಂಟೆ ಲಕ್ಕುವರು ದಾದ ಮಾತ ಮನ್ಪುವರು ಬಯ್ಯ ಮುಟ್ಟ ಜಪ್ಪುನ ಮುಟ್ಟ ಕೊರೋನಾ ಬತ್ಪುನಿರ್ ದುಮ್ಮು ಮುಟ್ಟಲ್ಲ ಒಂಜಿ ಸುಮಾರು ಒಂಜಿ 20 ವರ್ಷ ಜಾಸ್ತಿ ಎಂಕುಲು ಪುಲ್ಯಕಾಂಡೆ ಸೂರ್ಯನೆ ಪೊಲ ತೂತು ಜಾನ್ ಪಂಡು ಪಂಡ ಆ ನಮ್ದೆ ನಾಟಕದ ಬಿಸಿ ಬನ್ನ ಇಲ್ಲ ಬನ್ನ ಪೊಲ ರಡ್ ನಾಟಕ ತಿಂಗೊಲಗು 30-35 ನಾಟಕ ಐರ್ಲಕ್ಕ ಬತ್ ಲಕ್ಕುನಿ ಮಧ್ಯಾಹ್ನ ಕಾಂಡೆ ಬತ್ತಿ ಚಿತ್ತಿನ ಲಕ್ಕುನ್ ಮಧ್ಯಾಹ್ನದ ಬೊಕ್ಕ ಫ್ರೆಶ್ ಆನಾಗನೊಂಜಿ 4 ಗಂಟೆ ಆಪುನು ಕೂಡ ಬ್ಯಾಗ್ ಪತ್ತುಂ ಪೂಪುನು ಅಪ್ಪಗ ಊರುಡು ದಾದಾಡಲಾಂಡೆ ಇಂಕ ಏರ್ನಲ್ಲ ಟಚ್ ಇಜ್ಜಾಂಡೆ ಏರಿಗ್ಲ ತಿಕ್ಕೊಂದುಲು ಇಜ್ಜಾಂಡೆ ಅಂತ ಎಂಚಿನ ನಾಲೈತನ ಎಂಕ ಅಮ್ಮ ಪನ್ಪುನು ಇಂಚಾಂಡು ಕೋಡೆ ಇಂಚ ಬತ್ತಿತ್ತೇರಿ ಇಂಚ ಆಂಡ ಅಕ್ಕಡೆ ಇಂಚ ಪಂಡೆ ಮಾತ ಅಮ್ಮ ಇತ್ತೇರಿ ಇಂಕಲ್ಲ ಕೊರೋನಾ ಬತ್ತಿ ಬೊಕ್ಕ ಲೈಫ್ ಸ್ಟೈಲ್ ಚೇಂಜ್ ಆಂಡೆ ಪುಲೆ ಕಾಂಡೆ ಬೇಗ ಲಕ್ಕುನು ಬೊಕ್ಕ
ಆಂಡಲ ಆಯ್ತು ನಡುಟ್ಲೆ ಪುಸ್ತಕ ಓದೋದಿತ್ತೆ ಹ್ಮ್ ಎಂಕ್ ಪೇಪರ್ ತಕ್ಕಲು ಬರಿತಿನಲ್ಲುಂಡು ಕಾದಂಬರಿ ಏನು ಒಂಜಿ ಆರ್ಟಿಕಲ್ ಮಲ್ತದ್ದು ಇರ್ನ ಬಗ್ಗೆ ಬರೆದು ಇರ್ನ ಬಗ್ಗೆ ಬರೆದಿತ್ತೇರು ನಾನು ಏಪಲ ನಾಟಕದ ಅಲ್ಪ ಪುಸ್ತಕ ಬತ್ತೊಂದು ಬತ್ತದು ಓದೊಂದು ಉಪ್ಪು ಅಲ್ಲೊಂದು ಅವು ಅಭ್ಯಾಸ ರೈ ಈಜಿ ಯಾನ್ ಪುಸ್ತಕ ಗಾಡಿಡ ಪೋನಾಗ ಓದೊಂದು ಉಪ್ಪೆ ನಾಟಕದ ಅಲ್ಪ ಪೋನಾಗ ಏನು ಓದುಜಿ ಏರನಲ್ಲ ಇರ್ನ ಫೇವರೇಟ್ ರೈಟರ್ ಉಲ್ಲೇರ ಸಾಯಿಸುತ್ತೆ ಹ್ಮ್ ಎಂಡಮೂರಿ ಹ್ಮ್ ಓದೊಂದು ಉಪ್ಪೆ ಸಸ್ಪೆನ್ಸ್ ಅಕಲ್ಲ ಮಾತ ಮಸ್ತ್ ಚೆನ್ನ ಉಳ್ಳೇರು ಬಟ್ ಏನ್ ಪನ್ನಿನಿ ಜಾತ ಪುಸ್ತಕ ಉಂಡೆ ನೆಡ ಐದ್ವಕ್ಕ ಏತ್ ಮಾತ ಪಂಡೆ ಅನ್ ಪುಸ್ತಕದ ಎತ್ತು ಇಂಕ ಮರಳುಂಡು ಪಂಡ ಹ್ಮ್ ಮಾಟು ಮೊಹಲ್ ಕೇಂದು ಪರೇರು ಕೇಂದ ಬಾಂಬೆ ಅವಳು ಇಂಕಲ ದುಂಬು ಪೋಂಡ ಎಂಚ ಪಂಡ ಬೇಟ್ ವಿಷಯಕ್ಕೆ ಬರ್ಬೋದು ಕಂಟಿನ್ಯೂ ಒಂದೇ ಒಂಜಿ ಮುಗಿ ಬೇಜನಿ ಈ ಪುಸ್ತಕದ ಬೊಕ್ಕ ಕಂಟಿನ್ಯೂ ಆಪುಜಿ ಓಕೆ ಯಾನ್ ಪುಸ್ತಕ ಇತ್ತು ಬಾಂಬೆಗೆ ಪತ್ತೊಂದು ಪೋನ್ ಇತ್ತ ಪಂಡ ರಾಶಿ ಪುಸ್ತಕ ಪತ್ತೊಂದು ಪೋಪುನು ಓದೇರೆ ಅಲ್ಪ ಒಂಜಿ ಲೈಬ್ರರಿ ಇತ್ತು ಮಾಟುಂಗಾಡು ಅಲ್ಪ ಲೈಬ್ರರಿದಾರ ಡೇವಿಡ್ ಬಾಯಿ ಪಂದಿತ್ತೇರು ಇದು ಪಂಡಗಂಬಾಯರು ಎನ್ನ ಈ ಪುಸ್ತಕದ ಮರಳು ತೂದು ಆರು ಬಸ್ಟ್ ಪಾರ್ದು ಉದ್ಯಾವರ ತಕ್ಕಲು ಉದ್ಯಾವರದ ಚರ್ಚ್ ಇಡ ಬ್ರದರ್ ನಾಟಕ ಬರ್ತೀರಿ ಮೇರು ಬಾಂಬೆ ಇಟ್ಟೇರು 4 ಗೋಣಿ ಪುಸ್ತಕ ಎಂಕ್ ಗಿಫ್ಟ್ ಅದು ಮಾತ ಸಾಯ್ತೀನಿ ಅಕಲ್ಲ ಬಾಂಬೆಡ್ ಮತ್ತೆ ಏತೇತು ರೈಟರ್ ನಕಲು ಉಳ್ಳೇರ ಅಕಲ್ ಮಾತ ಪುಸ್ತಕ ಅಲ್ಪ ಬತ್ತಿನಕ್ಲೆ ಕೊರೊಂದು ಉಪ್ಪೇರು ಒಕ್ಕ ಲೈಬ್ರರಿ ಅಂಚೆ ಅರೆ ಕೊಡ್ತಿನ ಪುಸ್ತಕ ನಾರು ಅರೆಡ ಮಸ್ತ್ ಅರೆ ಕೊರ್ದು ಉಪ್ಪೇರು ಅಲ್ಪ ಮಾಟುಂಗಡೆ ಉಪ್ಪುನಾರು ಅರೆಗ ಕೊಡ್ತಿನ ಪುಸ್ತಕ ನಾರು ಮಾತ ಒಟ್ಟು ಮಂತದೀನಿ ಏತೋ ವರ್ಷೋರ್ದಿಂಚದ ಅವಿನೆಂಕಾರು ಬಸ್ಟ್ ಪಾರ್ದು ಅರ್ನ ನೆಗ್ಗಿಯನ ಪಲಾಯನದ ಅರೆಡ ಕೊರ್ದು ಎಂಗಳು ಉದ್ಯಾವರ ಚರ್ಚ್ ನಾಟಕಕ್ಕೆ ಪೋನಾಗ 6 ಕೊಡ್ತೀನಿ ನಾವಿನ್ನು ಲಕುಮಿದ ಗಾಡಿ ಪಾರ್ದು ಕನ್ನದ ಎಂಕ್ ಪುಸ್ತಕ ಓದು ಮಸ್ತ್ ಒಂಚಿರು ఒక దుమ్ము ಒಂಜಿ ವಾಕ್ ಮೈನ್ ಇತ್ತೇನು ಸಾಂಗ್ಸ್ ದುಂಬು ವಾಕ್ ಮೈನ್ ಸಿಂಗಲ್ ಕ್ಯಾಸೆಟ್ ಪಾರ್ದು ಒಂಜಿ ನಲೈನ್ ಕ್ಯಾಸೆಟ್ ಪತ್ತೊಂದು ಪೋಪುನು ಇತ್ತಿನೇ ಕ್ಯಾಸೆಟ್ ಅವೇನ್ ಪೋದು ಅವು ಒಂಜಿ ಕೇನ್ ಒಂದಿತ್ತೆ ಬೊಕ್ಕ ಒಂಜಿ ಅರ್ಧ ಒಂಜಿ ಗಂಟೆ ಪೇಪರ್ ಓದುನು ಇಂಚ ಇನ್ನ ದಿನ ಸರಿ ಇಂಚ ಇತ್ತೆ ಒಂತೆ ವಾಕ್ ಮೈನ್ ಇಜ್ಜೆ ಇತ್ತೆ ಮೊಬೈಲ್ ಬತ್ತಂದು ಮೊಬೈಲ್ದೆಲ್ಲ ಸಾಂಗ್ ಏನೊಂದು ಉಪ್ಪೆ ಕ್ರೈಮ್ ಪೆಟ್ರೋಲ್ ಏನ ಇಷ್ಟದ ಇರಗೊಂತ ಸಸ್ಪೆನ್ಸ್ ಥ್ರಿಲ್ಲರ್ ಪೂರ ಇಷ್ಟ ಕೇಳಿ ಪಾಠಕ್ ನಾವು ಒಂಜಿ ತಗೊಂಡು ಉಪ್ಪೆ ಬೊಕ್ಕ ಕ್ರೈಮ್ ಪೆಟ್ರೋಲ್ ತಗೊಂಡು ಉಪ್ಪೆ ಮೂವಿ ತೂಪೆ ಬೊಕ್ಕ ಇಂಚ ಏನ ಫ್ರೆಂಡ್ಸ್ ನ ಕುಲುಲ್ಲೇರು ಒಂಜಿ ಸರ್ಕಲ್ ಉಂಡು ಎಂಕಲ್ಲ ಎಸ್ ಸುರಾಪುನ ಸುಜಾತ ಶೋಭಾ ಸುನೀತಾ ಸರೋಜಾ ಇಂಚ ಎಸ್ ಮಾತ ಸುಜಾತ ಚಾಪರ್ಕದಾರು ಸುನೀತಾ ವಿಧಾತ್ರಿದಾರು ಬೊಕ್ಕ ಸರೋಜ ಒಂಜಿ ಪದ್ಯ ಪನ್ಪುನಾರು ಕುಡಂಜಿ ಶೋಭಾ ಬೊಕ್ಕ ಸುಮಾರು ಜನ ಒಲ್ಲೇರು ಅಂಚೆ ಎಂಕುಲು ಒಟ್ಟು ಸೇರಂಡವಲ್ಲ ಮೂವಿ ಪೋಪ ಎಂಕಲ ಹೆಚ್ಚ ಪ್ಲಾನ್ ತುಳು ಮೂವಿ ತುಳು ಮೂವಿ ಬತ್ತಿನ ಊಲ ಮಿಸ್ ಪನ್ಪುಜ ಒಂಜಿ ವಾರದ್ದು ಬೊಕ್ಕ ಒಂಜಿ ವಾರ ಫುಲ್ ರಶ್ ಉಪ್ಪುಂಡು ಒಂಜಿ ವಾರ ಮುಟ ಪೋಪುಜ ಒಂಜಿ ವಾರದ ಬೊಕ್ಕ ಪ್ರತಿ ಒಂಜಿ ಮೂವಿಲ ಮತ್ತೆ ಲಾಸ್ಟ್ ಬತ್ತಿನ ನರ್ಕಲ್ಲಿ ಮುಟ್ಟಲ ಪೂರ ವಿಚಾರಲ ಇಂಚ ಟೈಮ್ ಪಾಸ್ ಎನ್ನ ಇತ್ತ ಪಾತೇರ ಒಂದು ಇತ್ತಿಲಕ್ಕನೆ ಇರು ಕೊರೋನಾದ ಒಂಜಿ ವಿಷಯದ ಇರ್ತಾರೆ ಕೊರೋನಾಡ್ ದುಮ್ಮೊಂಜಿ ಜೀವನ ಇತ್ತನ ಕೊರೋನಾಡ್ದು ಬೊಕ್ಕ ಒಂಜಿ ಜೀವನ ಇತ್ತನ ಕೊರೋನಾದ ಬಗ್ಗೆ ಬನ್ಲೆ ಕೊರೋನಾಡ್ದು ಬೊಕ್ಕ ಈರು ಕಂಡುಕೊಳ್ಳಿನಂಚಿನ ಜೀವನ ಶೈಲಿ ಆತನ ಜೀವನದ ವಿಧಾನದ ಬಂದದ್ದು ಇಂಕಲು ಕೊರೋನಾ ಪನ್ನಾಗ ಒಂಜೊಂಜಿ ಕಡೆ ಕರ್ಫ್ಯೂ ಮತ್ತ ಪಾಠ ಸ್ಟಾರ್ಟ್ ಮಂತೀರಿ ಫುಲ್ ಸೀಸನ್ ಡ್ರಾಮಾಗಂದು ಪೋತ ಸಡನ್ ಕೊರೋನಾದ ಅದ ಬಂದೇ ಗೊತ್ತು ಜೇರಿಗ್ಲ ಹೊಸತ್ತು ಬತ್ತಿನ ಕೊರೋನಾ ಮುಗಿನಟೆಲ್ಲ ಇಟ್ಟೆಲ್ಲ ಹೆಂಗ ಕೊರೋನಾದ ಪಂಡ ಎಂಕ್ಲೆ ಗೊತ್ತಾತು ಜರ್ತನೆ ಆತಿಜು ಅಂಚ ಸಡನ್ ನಾಟಕ ಒಂಜೆಂಚಿ ನಾಟಕ ಎಂಕಲ ಕ್ಯಾನ್ಸಲ್ ನಾಟಕಗಂದು ಪೋಪ ಪರ್ಮಿಷನ್ ಇಜ್ಜಿ ಕ್ಯಾನ್ಸಲ್ ರಿಟರ್ನ್ ಬತ್ತನ್ ಹೆಂಗ ತಿಂಗಳು ಫುಲ್ ಬಿಸಿ ಟೈಮ್ ಆ ಟೈಮ್ ಪೀಕ್ ಸೀಸನ್ ಅಂದಪ್ಪ ಅವು ಲಾಸ್ಟ್ ಮಾತಾ ಡ್ರಾಮಾ ಇಲ್ಲರ್ದು ಪಿದೇ ಪೋಯಿರ ಬಲ್ಲಿ ಪನ್ನಾಗ ಎಂಕಲ್ದಾದ ಪಂಡ ಈ ನಾಟಕದಕಲ್ನ ಪನ್ಪೆರತೆ ಸರಸ್ವತಿ ತಿನ್ನಲ್ಪ ಲಕ್ಷ್ಮೀ ಜಲ್ ಲಕ್ಷ್ಮೀ ತಿನ್ನಲ್ಪ ಸರಸ್ವತಿ ಜಲ್ ಎಂಕುಲ್ದಾದ ಪಂಡ ನಾಟಕದ ಇನಿ ಎಂಚಿನ ಕಂತನ ಎಂಕುಲು ಎಲ್ಲೆಗಿಂದು ದೀಪು ನಕುಲಿಜ್ಜಿ ಕಮಿಟ್ಮೆಂಟ್ ಆತುಪ್ಪುಂಡು ಕಲಾವಿದರ್ನ ದಯಪಂಡ ಅವೇ ಲೈಫ್ ಬೇತೆ ಬೇಲೆ ಇಜ್ಜಿ ಒಂಜಾತು ಜವಾಬ್ದಾರಿ ಇಲ್ಲ ಒಂಜಾತು ಲೋನ್ ಕಟ್ಟಾರೆ ಒಂಜಿ ಅವು ಕಿರ್ಕಿರಿ ಅವು ಮಾತಪ್ಪುನಾಗ ಒರಾನ ಇಲ್ಲಡ್ಕುಲ್ನಾಗ ದಾದ ಅನ್ಪುನಿ ಲೆಕ್ಕ ಪಾಡ್ಲೇರು ಕೈಕರ್ ಪಂದೇರ್ ಇಜ್ಜಿ ತರೆಬಲಿ ಪುಜ್ಜಿ ದಾದ ಎರಡಕ್ಕೇನು ಕೇರ್ಲಕಲೆ ಇಜ್ಜಿ ಮಾತೇರ್ಲ ಬಂಗದ ಕುಲೇನೆ ಕೊರ್ನ ಏತು ಜನ ಕೊರುವೇರು ಅಂಚ ಪಂದ ಆಟ ಆಡ್ಬಿಡಿ ಹೆಂಗದಲ್ಲ ಮಲ್ಲ ಬಂಗ ಅಂದತ್ತು ಬಟ್ ಹೆಂಗ್ ಎಲ್ಲದ ದಾದ ಅಂಚ ಪಂದ್ ಐಟ್ ಪೋಂಡೆ ಒರಿದಿನ ಕಲ್ಲ ದಾದ ಹೌದ ಮಲ್ಲ ಟೆನ್ಷನ್ ಆಟ ಆಡ್ಬಿಡಿ ಅನ್ಕುಲ್ ಮಸ್ತ್ ಯೋಚನೆ ಅಂತೀನಿ ಪಂಡ ಆ ಟೈಮ್ ಹಿಡ್ದಾಗಣ್ಣಲ್ಲ ಮನ್ಪೋಡು ಅಪ್ಪಗ
ಮಸ್ತ್ ಪಂಡ ಒಂಜಿ ಬಿಸ್ನೆಸ್ ಆವೊಂದಿತ್ತೀನಿ ಈ ಅರಿ ಸಂಬಂಧ ಅಂದ್ ಗ್ರೋಸರಿ ಬುಕ್ಕೊಂಜಿ ಲೋಡ್ ಗಟ್ಲೆ ಕೊನೊಂತೆ ಬುಕ್ಕೊಂಜಿ ಮೀನು ಬುಕ್ಕೊಂಜಿ ತರಕಾರಿ ಎಂಕಪ್ಪಗ ಮಂಡೆಗ್ ಬತ್ತೀನಿ ತರಕಾರಿ ಇಚ್ಚಿನ ಮೀನ್ ಪಾರುಡು ಪಂದ್ ಅವೇ ಟೈಮ್ ಎಂಕೊಂಜಿ ಎಂಗಲ ಒಂಜಿ ಪರಿಚಯದ ಒಂಜಿ ಜಾಗ ಇತ್ತೇನೆ ಬಿಕ್ಕನ ಕಟ್ಟೆಡ್ ಫಸ್ಟ್ ಪೂದೆ ಆ ಜಾಗಿನ ಪಾತೇರಿಯ ಅವು ಪಂಡ ಎಂಕ ಅವು ಕೊರೋನಾ ಬರ್ಪುನ ಟೈಮ್ ಉಡೆ ಎಂಕ್ ದಾದನ ಒಂಜಿ ಆಪುಂಡು ಪಂಡ ಒಂದು ಡ್ರಾಮಾ ಮಾತ ಕ್ಯಾನ್ಸಲ್ ಆಂಡಲ್ಲ ದಾದನ ಒಂಜಿ ಅಂಗಡಿ ಪಾಡ್ ನಾವು ಕ್ಯಾನ್ಸಲ್ ಆಪುಜತೆ ಅವು ಮನುಷ್ಯಗ ಬೋಡ ಆಯ್ನಿ ಅಲ್ಪ ಎಂಕ ತರಕಾರಿ ಪಾಡೋಲಿ ಮೀನ್ ಪಾಡೋಲಿ ರೆಡ್ ಆಪ್ಷನ್ ಇತ್ತಂದು ರಪಕ್ಕ ಪೂದ ಆ ಜಾಗಿನ ಪಾತೇರ್ನಿ ಪಾತೇರ್ದು ಒಂಜಿ ಇಲ್ಲೇ ಶೀಟ್ ಪಾಡ್ನಿ ಅವಳು ಮೀನ್ದ ಫುಲ್ ಬೇರಾಪನ ಜಾಗೆ ಇರೆಗ್ ಇತ್ತೆಲ್ಲ ಗೊತ್ತು ಪಿತ್ತೆಲೆ ರಾಶಿ ಜಾಗೆ ಮೀನ್ ಪಾಡ್ನ ಬಟ್ ಅವಳು ನಾನು ಇಮ್ಮಿಡಿಯೇಟ್ ಮೀನ್ ದಕ್ಲಿನ ಪೂದು ದಕ್ಕೆಡ್ ಕಾಂಟ್ಯಾಕ್ಟ್ ಆಯ್ನಿ ಆ ಪುರ್ತುಡ ಏನ ಮೇರೆ ದಕ್ಕೆಡಿತ್ತೀರಿ ನನ್ನ ಕಾಂಟ್ಯಾಕ್ಟ್ ಆತಚಿ ಅರಿತ್ತೇರು ಎರಡ ಪಾತಿರ್ದು ಮಲ್ತುದಲ್ಲ ಏನಾರ ನಾಯಿಜಿ ಯಾನ್ ಅಲ್ತ ಪೋದು ಅಲ್ಪದೆಂಚಿ ನಂದು ತುಯ್ಯ ಒಂಜಿ ವಾರ ಪೋಯೆ ದಕ್ಕೆಗೆ ನಡು ನಡು ಪೋಯರ ಬುಡದಿತ್ತೇರು ಎಂಕ್ಲ ಒಂಜಿ ಪರಿಚಯದ ರಿಕ್ಷಾದ ಎಂಕ್ ರಿಕ್ಷಾದ ಆಗ್ಲಿ ಅಂದ ಆಯ್ಪು ಒಂದುಲ್ಲ ಪಂತಜಿ ಏನ್ ವಾರಗೊಂಜಿ ರಡ್ಡು ಮುಸಲ ಒಂಜೊಂಜಿ ದಿನ ಬುಡ್ದು ಪೋಂದಿತ್ತೇರು ಅಪ್ಪಗ ಆ ತುಂದಿ ಇಜ್ಜಾಂಡು ಸ್ಟ್ರಿಕ್ಟ್ ಇಜ್ಜಾಂಡು ಏನ್ ಪೋನಾಗ ಆಯ್ಕೇನು ದಾದೆ ಶೋಭಕ್ ಈರ್ ಮೀನು ಕನಪುಜರ ದಕ್ಕೆದೇ ಬೇರೆ ತೆರಿಯೋನ್ರ ಪೋಂದಿತ್ತೆ ಪಂಡ ಎಂಚ ದೆಪ್ಪೊಲಿ ಏತ್ ಲಾಭ ದೀವೊಲಿ ಎಂಚ ಮನ್ಪೊಲಿ ಒರಾನೆ ಪಾಡ್ನ ಪ್ರಾಬ್ಲಮ್ ಆಂಡ ಅಂದಪ್ಪ ಲಾಸ್ ಆಂಡ ಆಲ್ರೆಡಿ ಮೂಲ ನಾಟಕ ಕ್ಯಾನ್ಸಲ್ ನಾಟಕ ಅವು ಕ್ಯಾನ್ಸಲ್ ಆ ಒಂದುಂಡು ಬೊಕ್ಕ ತುಯ್ಯ ಮೀನ್ದ ಬೇರ ಎಡ್ಡೆ ಬೇರನೆ ತರ್ಕಾರಿದಲ್ಲಿ ಒಂಚು ಮೇಟು ತುಯ್ಯ ಪೋದು ಮಾರ್ಕೆಟೆಡ್ ಅವಲ ಎಡ್ಡ ಬೇರ ಬೊಕ್ಕ ಎಂಕಾಂಡು ತರ್ಕಾರಿಯಿಂದ ನಾಗಿರೆಗ್ ಕೆಲವರು ಕೊನೊಂದು ಸ್ಟಾಕ್ ಮಂತಿಪೇರು ಫ್ರಿಡ್ಜ್ ಒಂಜಿ ದಿನ ಕೊನೊಂಡು ಅವನಿ ಸ್ಟಾಕ್ ಮೀನ್ ಮಾತ ಕೆಲವರು ದಿನ ದಿನ ದೆತ್ತೊಂದು ನಕಲು ಉಪ್ಪೇರು ಕರೆಕ್ಟ್ ಫ್ರೆಶ್ ಬೋರ್ಡ್ ಅಂದ್ ಬೊಕ್ಕ ತರ್ಕಾರಿ ಮೀನ್ ದಾತ್ ಫಾಸ್ಟ್ ಮೂವತ್ ಒಂಜಿ ವರ್ಗ ತರಕಾರಿ ಒಂಜಿ ಇದೇ ಜನ ತಿನ್ಪುನ್ ಬೊಕ್ಕ ಕೆಲವರು ವಾರ ಒಂಜಿ ದಿನ ರಡ್ಡು ದಿನ ಅಂಡ ಮೀನ್ ಅಣ್ಣ ದಿನಲ್ಲ ಬೋಡು ಬೊಕ್ಕ ಮೀನನ್ನು ಸಟ್ ಮಂತೆ ಮೀನ್ ದಕ್ಕಡ ಪಾತೇರಿ ಮೀನ್ದೊಂಜಿ ಅಂಗಡಿ ಪಾಡ್ನಿ ಅಲ್ಪ ಲಾಕ್ಡೌನ್ ಟೈಮ್ ಪಾಡ್ನಿ ಅವ್ವಿರೆಗೆ ಏನನ್ನು ಏತ್ ಬದಕಾಣ್ ಪಂಡ ನಾಟಕಡ್ ಯಾನ್ ಮಂತಿನ ಸಂಪಾದನೆ ಇರ್ದು ಡಬಲ್ ಸಂಪಾದನೆ ಎಂಕ ಕೊರ್ನ ಆ ಒಂಜಿ ಟೈಮ್ ಈರೆ ಒಂದು ಅಂತಾರ ಯಾನೇ ಉಂತೊಂದಿತ್ತೆ ಯಾನ್ ಉಂತೊಂದಿತ್ತೆ ಐದ್ ಬೊಕ್ಕ ಒಂಜಿ ರಡ್ಡು ಜನ ದಕ್ಕೆದ ಒಂಜಿ ಕಣ್ಣನೆ ಬಿಡಿದಿ ತಿಕ್ಕೇರೆ ಎಂಕ್ ಕ್ಲೀನ್ ಮನ್ಪೆರೆ ಮೀನನ್ನು ಐಡ್ದಕ್ ಒಂಜಿ ರಡ್ಡು ಜನ ಅವು ಪಂಡ ಇರೇಗ ದಾದ ಗೊತ್ತುಂಡಿ ಕಾಂಡೆ ಆಜಿ ಗಂಟೆಗೆ ಮೀನ್ ಬತ್ತಂದ ಆಜಿ ಗಂಟೆಗೆ ಜನ ಬರೋಂದಿತ್ತೇರು ಅಪ್ಪಗ ಈ ಕಟಿಂಗ್ ಮಾತ ಇಜ್ಜಿ ಟಿಕ್ಕಿನ ಮೀನನ್ನು ಕೊರ್ಪುನ ಮಲ್ಲ ಮೀನ್ಲ ಕನೋಂದಿಜ್ಜಾಂಡ್ ಕಟ್ ಮಂತ್ ಕೊರ್ಪುನ ಈ ಅಂಜಲ್ ಮಾಂಜಿ ಕನೋಂದಿಜ್ಜಾಂಡ್ ಅಂಜಲ್ ಮಾಂಜಿ ತೇಡೆ ಮಾತ ಎಲ್ಲಿಯನೆ ಅಪ್ಪ ಇರೆಗ ತೂಕ ಮಲ್ತು ಕೊರ್ರೆ ಟೈಮ್ ಇಜ್ಜಿ ಒರ್ಮ ಗಂಟೆನಾಗ ಪೊಲೀಸ್ ತಕ್ಳು ಬತ್ತದಾಂಡು 10 ಗಂಟೆಗೆ ಬಂದ ಅವಡು ಅವು ಇರೆಗೆ ಖಾಲಿ 3 ಗಂಟೆದ ಬೇರ 7 ಹಿಡಿದು 10 ಐಟೆ ಇರು ನಾಟಕ ಜಾಸ್ತಿ ಬೇನಂತಾರ ಅವು ಇತ್ತು ಪಂಡ ಬೊಕ್ಕ ಅಪ್ಪಗ ಮೀನ್ ದಕ್ಲೆಗೆ ಇಲ್ಲಿ ಬರ್ರೆಜ್ಜಿ ಮೀನ್ ದಕ್ಲೆಗೆ ಮಾತ ಮೀನ್ ಬೋಡಡ ಮಾತೆಲ್ಲ ಬಂದಿತ್ತಿನ ಅಲ್ಪ ಬಿಕ್ಕನ್ನ ಕಟ್ಟೆ ಇಲ್ಲಿ ಬರ್ರೆಜತೆ ಅವು ಎಂಕ್ಲಿಗೆ ಮಸ್ತ್ ಬೇರೆ ತಿಕ್ಕಣ ಎಂಕ್ ಅಕ್ಲಿಗ್ಲಿ ಎದುರು ದಕ್ಲಿಗ್ಲ ಬೇರೆ ಐತಂದ್ರೆ ಹಿಡ್ದಕ್ಕ ಕೂಡ ಕೊರೋನಾ ಕಮ್ಮಿ ಆಂಡ್ ಅಂಚಿಂಚಿ ಪೋಯರ ತಿಕ್ಕಂಡು ಬೊಕ್ಕ ಎಂಕ್ ಒಂಜಿ ಮೆಗ್ದಿನ ಒಂಜಿ ಉಂದಾಂಡು ಅವು ಆ ಟಾಬಿಡೆನ ಅಂಗಡಿ ಲಾಸ್ ಪೋಂಡು ಅವೇನು ಉಂತದ್ದು ಇತ್ತೆ ಅವೇ ಆರ್ ಬೇರೆ ಮಲ್ತೊಂದುಲ್ಲೇರು ಅರೆಗೆ ನಾನು ಬಾಡಿಗೆ ಕೊಡ್ತೇನೆ ಅಂಗಡಿ ಅರೆ ಕೊರಿಯತ್ತೆ ಮತ್ತೆ ಇರೆಗದಲ್ಲ ಬರೋಂದುಂಡೆ ಅಂದೆ ನಾನು ತಿಂಗಳಗರಿಗೆ ಬಾಡಿಗೆ ಕೊಡ್ತೀನಿ ತೊಂದರೆಜಿ ಎಂಕ್ ಒಂಜಿ ಮೇಟ್ ಅವು ಸೈಡ್ ಇನ್ಕಮ್ ಅದು ಬರೋನು ತೊಂದರೆ ಅಂದದಲ್ಲ ಆತ ಜಾ ಟೈಮ್ ಕೊರೋನಾದ ಕೆಲವರಿಗೆ ಬಂಗ ಆತಂಡು ಅಂಚಪ್ಪ ಅಂದ್ ನಮ್ಮ ಸೈಡ್ ಲಾನಾಗ ನಾವು ಯಾನೇ ಉಡ್ತಿ ತಿಂತು ಜಾನ್ ಎಲ್ಲ ಪಂಡ್ರೆಜ್ಜಿ ಮೂಲು ನಿಂತ ಕೆಮರದ ಎದುರು ಕುಲ್ದು ಮಲ ಮಲ್ಲ ಪನ್ಪಲ ಅಂಚೆಂಚ ಇಜ್ಜಿ ಆ ಟೈಮ್ ಉಡು ಯಾನ್ ನಮ್ಮ ಊರ್ದ ಕಾರ್ಪೊರೇಟರ್ನೊಟ್ಟಿಗೆ ಸೇರ್ದ ಆತನ ಬೇತಕ್ಲಕ್ಲ ಸೇರ್ದ ಶೋಭಾ ಅಲ್ಪೊಂಚೂರು ಅಂಚಿ ಉಂಡು ದಲ ಹೆಲ್ಪ್ ಮನ್ಪೋಲಿಯಾ ಸರಿ ಏನಲ್ಲೇ ಕಡೀತು ಕೊರೋನಾ ಟೈಮ್ ಉಂಡು ಫೀಲ್ಡ್ ಇತ್ತಾರೆ ಅಂದ್ ಯಾನ್ ಪಂಡ ಏನ ಕೈಟ್ರಿ ಏತ ಆಪುಂಡ ಯಾನ್ ಕುರೋಂದಿತ್ತೆ ಶೋಭಾ ಇಂಚ ಉಂಡುಗೆ ದಾದಣ್ಣಲ ಪ್ರಾಬ್ಲಮ್ಗೆ ಅಲ್ಪ ದಕ್ಲೆ ಒಂಚೂರು ಕುರೋಲಿಯಾ ಅಂದೆ ಎನ್ನಲೆ ಕಡೊಂಜಿ ಇರುವ ಗೋಣಿ ಐನೆ ಇಂಕಿಲ ತೀರುವ ಗೋಣಿ ಕೊರೋಂದಿತ್ತೆ ಕೊರ್ಲೆ ನಿಕ್ಕಲೆ ಎನ್ನಲೆ ಕಡ ಫೀಲ್ಡ್ ಬಂತದರ ಇಲ್ಲಗ ಬರಬಹುದು ಇಜ್ಜಿ ಅಂಚದಾಲ ಮಂತದ ಇಜ್ಜಿ ಬಟ್ ಒಂದುಲ ಮಲ್ಲ ಸೇವೆನೆ ಏನರ ಸೈಡ್ ಬಕ ಎಂಕಲ ಸೈಡ್ ಹಿಡಿದು ಏತ ಆಪುಂಡ ನಮ್ಮ ಅಪ್ಪಗ ಲಕುಮಿ ತಂಡಡ್ ಕಿಶೋರ್ ಅಣ್ಣೆ ಅರ್ನ ಸೈಡ್ ಹಿಡಿದು ಮಸ್ತ್ ಜನಕ್ ಕಲಾವಿದರಿಗೆ ಬೊಕ್ಕ ಸುಮಾರು ಜನಕ್ಕೆ ಅವು ಏತ್ ಪಂಡ ಯಾನೇ ತೂತೆ ಯಾರು ಒಂದಿನ ಸಲ ಒಂಜಿ ರಾಶಿ ಯಾರು ಮೋಹನ್ ಕೊಪ್ಪಲ್ ಮತ್ತ ಒಂದ್ ಜಾತಿ ಕಿಟ್ಟನ್ ಮತ್ತ ಗಾಡಿ ಪಾರ್ದು ಕಂತದ್ದು ಕೆಲವು ಕಡೆಟ್ ಕುರು ನಿತ್ಯರಾರು
ಕಲಾವಿದರಿಗೆ ಏರೆಗ್ ಬೋಡು ಒಂಜಿ ಕೆಲವೇರೆಗ ಕೊರೋಲಿ ಕಲಾವಿದರ ಅತ್ತಂದಿನ ಅಕ್ಲಿಗ್ಲ ಕೊರ್ತಿನ್ಲ ಉಂಡು ಓಕೆ ಓಕೆ ಅಕ್ಲಿಗೆ ದಾಲೆಜ್ಜಿ ಕೊರ್ಲೆ ಕಿಶೋರಣ್ಣ ಬಂದು ಕೊರ್ಪದಿನಲ್ಲ ಉಂಡು ಅನ್ಸ ಸಂಚನಕ್ಕೆ ಪಾತೆರೊಂತಿಲಕನೆ ನಮ್ಮ ಕೊರೋನಾದ ವಿಷಯ ಮಸ್ತ್ ಪಾತೆರಿಯ ಕೊರೋನಾಡು ಇರ್ನ ಫ್ಯಾಮಿಲಿಗ್ ಒಂಜಿ ದುಃಖದ ಸಂದರ್ಭ ಬತ್ತಂಡು ಬಂದಲ ಏನಕ್ಕೆ ಇರ್ನ ಮೆಗ್ದಿ ನಿಕ್ಲೆನ್ ದೂರ ಬುಡ್ದು ಪೋಯಿರು ದೇವರನ ಪಾದ ಸೇರಿಯರು ಬಂದು ಆ ಘಟನೆ ಒಂಚೂರು ವಿವರಣೆ ಮನ್ಪೋಲಿಯ ಎಂಚ ಇತ್ತನ ಹಾರ್ಡ್ ಟೈಮ್ ಎಂಚಾವಿನ ದಾಟದ್ ಬತ್ತಾರ ಎನ್ನ ಮಿಗ್ದಿ ಅಲ್ಲಿ ಏನಾರ್ದೊಂಜಿ ಒಂಜಿ ವರ್ಷ ಇಲ್ಲ ಒಂದೂವರೆ ವರ್ಷ ಕೊರೋನಾ ಪಂಡ ಅಪ್ಪಗ ಒಂಜಿ ಮಲ್ಲ ಪ್ರಚಾರದ ಪಂಡ ನಮ್ಮ ಇಲ್ಲಾರ್ದು ಪಿದೈ ಪೋಂಡ ಕೊರೋನಾ ಬರ್ಪುಂಡು ಬನ್ನಗ ಕೈದೆಕ್ಲೆ ಕಾರ್ದೆಕ್ಲೆ ಸ್ಯಾನಿಟೈಸರ್ ಪಾಡ್ಲಿ ಮೀದು ಬಲೆ ಅಂಚೆ ಸುಮಾರು ಮಾತ ಟಿವಿ ಡೈಟ್ ನೆಟ್ ಮಾತ ಅವೇನೇ ತೋಜವನು ಅಂಚ ಕೊರೋನಾ ಬರ್ಪುನಾಡ ಇಂಕ ಬೈದೋಡು ದಯಪಂಡ ಯಾನ್ ಕೊರೋನಾ ಬರ್ಪುನ ಪ್ಲೇಸಿಗೆ ಪೋಂದಿತ್ತೀನಿ ನಾನು 4 ಗಂಟೆಗೆ ಲಕ್ಕದ ದಕ್ಕೆ ಪೋಂತೆ ಹೈಯೆಸ್ಟ್ ಜನ ಸೇರಿನ ಜಾಗೆ ಅವು ಏತ್ ಮಾತ ಪಂಡ ದಕ್ಕೆಡು ಲಾಠಿ ಚಾರ್ಜ್ ಮಂತದಿತ್ತೇರು ದಕ್ಕೆ ಪೋಂತ ಯಾನ್ ಡೈಲಿ ಪೋಂದಿತ್ತೆ ಆ ಕೊರೋನಾದ ಟೈಮ್ ಮೀನು ಕನೆರೆ ಯಾನೇ ಪೋಂದಿತ್ತೀನಿ ಯಾನೆ ಜಾಗೃತೆ ಮಂತೊಂದಿತ್ತೆ ಮಾಸ್ಕ್ ಸ್ಯಾನಿಟೈಸರ್ ಮಾತ ಮಂತೊಂದಿತ್ತೆ ಏತ್ ಮಾತ ಪಂಡ ನಮ ತಿರ್ತ್ ಬನ್ನಗ ಯಾನ ತಿರ್ತಿರ್ದೆ ಮೀದು ಇತ್ತು ಬರೊಂದಿತ್ತೀನಿ ಯಾನ್ ಮೂಲ್ ಬನ್ನಗ ಎನ್ನ ಇಲ್ಲದಕ್ಕುಲು ಒಂಜಿ ಕಜಾವು ಮೀನಿ ದಕ್ಕಿರ ತಿರ್ತು ಪೋಂದಿತ್ತೇರ ತಂದೆ ಎನ್ನ ಮಿಗ್ದಿ ಅಲ್ ಅಬ್ನಾರ್ಮಲ್ ಅಲ್ಲಿ ಇಲ್ಲದುಲ ಇದೆ ಇಲ್ಲ ಬೇಲೆ ಅಲ್ಲ ಬೇಲೆ ಅಲ್ಲಿ ಮಾತ ಮಂತೊಂದಿತ್ತಲ್ಲ ಅಲ್ಲ ಹೆಂಚಿನ ಬೇಲೆ ಉಂಡ ಮಾತ ಆಲೆ ಮಂತ್ಪುಂಡು ನಡುವಂದಿ ಮಾತ ಬೇಲೆ ಮಂತೊಂದಿತ್ತಲ್ಲ ಆಲು ತತ್ತದಲ್ಲ ತಿರ್ತು ಪೋತು ಜಲ್ ಸುರು ಬರ್ಪುನಾಡ ಎಂಕ್ ಬೈತೋಡು ಎಂಕ ಬೈಚಿ ಎಂಕ ದಾಲ ಹತ್ತಚಿ ಬಟ್ ಹುಷಾರು ಇಜ್ಜೆ ಅಂದೆ ಬೂರ್ದಿನ ಅಲ್ಲಿ ನ್ಯೂಮೋನಿಯಾ ಅಂಡ್ ಮಲ್ಲ ಸಮಸ್ಯೆ ಅದ ಪಂಡ ಆ ಟೈಮ್ ಎಂಕ್ಲಿಗೆ ಆಂಬುಲೆನ್ಸ್ ತಿಕ್ಕಿದಿಚಿ ಅಲ್ಲಿ ಒಂಜಿ ಮಧ್ಯಾಹ್ನ ಒಂಜಿ 11 ಗಂಟೆಗೆ ಆಂಬುಲೆನ್ಸ್ಗೆ ಫೋನ್ ಮಾಡ್ತೀನಿ ನಾನು 1 ಗಂಟೆಗೆ ಒಂಜಿ ಆಂಬುಲೆನ್ಸ್ ತಿಕ್ಕೊಂಡು ಆಂಬುಲೆನ್ಸ್ ತಾರು ಊರಿಗೆ ಬೈತೀನಿ ಸಪೋರ್ಟಿಗೆ ಏರ್ಲೆಜ್ಜೆ ಪಂಡ ಅಪಾಗದ ಪರಿಸ್ಥಿತಿ ಅಂಚೈತಂದು ಎಂಕ್ಲೆಗೆ ಆ ಟೈಮ್ ಎಂಕ್ಲೆಗೆ ಪಂಡ ಎಂಕಲ್ಲ ಸೈಡ್ ತೂಪುನು ಎದುರ್ದಕ್ಕಲ್ಲ ಸೈಡ್ ತೂಪು ಯಾನ್ ಆ ಪುರ್ತುಡು ಆಂಬುಲೆನ್ಸ್ ತಡ ಚರ್ಚೆ ಮಂತಿನಲ್ಲ ಉಂಡು ಗಲಾಟೆನೆ ಇರು ಒಂಜಿ ಬತ್ತದ ಎಂಚಲ್ಲೇ ತೊಂಪುನಲೇನು ಸ್ಟ್ರಕ್ಚರ್ಡ್ ಇತ್ತೆ ಎಂಕ ಆಪುಂಡು ಅಪಗದಲ ಪರಿಸ್ಥಿತಿ ನಮ್ಮತ್ತು ಓಡಿತನು ಅಕ್ಲಿಗೆ 8 ಜನ ಪೇಷಂಟ್ ನಕಲು ಆ ಪುರ್ತುಡು ಎಂಕ್ ಮಸ್ತ್ ಹೆಲ್ಪ್ ಮಂತಿನಾರು ಉರುವದ ಕಾರ್ಪೊರೇಟರ್ ಗಣೇಶನ್ ಎಂಕಲ ಒಂಜಿ ಆಂಬುಲೆನ್ಸ್ ಬೈದನು ಐದಕ್ಕೆ ಯಾನ್ ಕೂಡ ಅರೆಗೆ ಫೋನ್ ಮಂತೆ ಅಣ್ಣ ಇಂಚೆಂಚ ಅಣ್ಣ ಎನ್ನ ಮೇಗ್ದಿಗೆ ಸೀರಿಯಸ್ ಅಲ್ಲಿಗೆ ಶ್ವಾಸ ದೆಪ್ಪರ ಒಂದಿಚ್ಚಾಂಡು ಅಪಗ 1 ಗಂಟೆ ಆತನು ಒಂಜರ 2 ಗಂಟೆಲ ಆದುಪ್ಪು ದಯಪಂಡ ಒಂದು ಬತ್ತಿನ ಅರೆಗೆ ಡ್ರೈವರ್ಗೆ ಆಪುಜಿ ಪಂಡದು ಅಪಗ ಇತ್ತಿನಿ ಯಾನ್ ಅಮ್ಮ ಮಾಮುಗ ಎನ್ನ ಹುಷಾರಿಜ ನಾರ್ ತೆತ್ತಿತ್ತೇರು ಎಂಚ ಕೊನಪು ನಿಂಕುಲು ಅವಳ ಸ್ಟೆಪ್ ಹುಡ್ಕೊ ನೋಡು ಐದು ಕಾರ್ ಕುಡುಂಜಿ ಕಡಪುಡಿ ಮಸ್ತ್ ಹೆವಿ ಇತ್ತಲ್ಲ ಅಲ್ಲಿ 114 ಒಂಚೂರು ಕಮ್ಮಿ ಅದು 117 ಬತ್ತಿತ್ತಲ್ಲ 6 ಕುಡುಂಜಿ ಡ್ರೈವರ್ ಅನ್ನ ಕಡಪುಡಿರು ಅಕುಲು ಬತ್ತಿ ಬೊಕ್ಕ ಎಂಕುಲು ಮಾತಾಲೆ ಕೊರೋನಾಗ 4 ಗಂಟೆ ಆತನು 11 ಗಂಟೆದ ಅದು 11 ಗಂಟೆಗೆ ಸೀರಿಯಸ್ ಇತ್ತೀನಿ ಅಪ್ಪಗೆ ಹೆಂಗ್ ಗೊತ್ತಾಯಿನಿ ಪಂಡ ಅಲ್ಲಿ ದಾದ ಪಂಡ ಅಲ್ಲಿ ಮುಲ್ತುರ್ದು ಸೀದಾ ಪೋದು ಜಪ್ಪೆರ ಅನ್ಕೋದಿತ್ತಲ್ಲ ಅಂದು ಖಂಡಿತ ಮಾತ ಬಾಕಿಲ್ ಪಡ್ ಜೆತ್ತಿತ್ತಲ್ಲ ಒನಸ್ ಬೊಕ್ಕ ಮಲ್ಪ ಪಂಡಲ್ ಅಮ್ಮ ಅಲ್ಲೆನು ಪಂಡ ಅಲ್ಲಿ ಕಾಡಿ ಟಿಫಿನ್ ಮಲ್ತಿಜ್ಜಾಂಡು ಹೊರ ಒನಸೆ ಮಲ್ಕೊಂಡು ಡೈರೆಕ್ಟ್ ಅಮ್ಮ ಅಲ್ಲೆನು ತಿನ್ನೇರೆ ಲೆಪ್ಪೆರೆ ಪೋನಗನೆ ಗೊತ್ತು ಅಲ್ಲಿ ಸೋಸದೆಪ್ಪೆರೆ ಬಂಗ ಆಪುಂಡು ಒಂಜಿ ವೇಳೆ ಎಂಕುಲು ಲೇಟ್ ಆಪುಂಡು ಅಲ್ಪನೆ ಉಂದಾದು 5 ಕಲೆನ ಕಂತ ಇಡೆ ಚಾರ್ಡ್ ಕುಲ್ಲದಿತ್ತ ಒಂಜಿ 4-5 ಗಂಟೆ ಮುಟ್ಟ ಅಲ್ಲಿ ಹಾಲಿಡ್ ಇತ್ತಲ್ಲ ಪಂಡ ಅಲ್ಲಿಗೆ ಲಕ್ಕೆರ ಆಪುಜಿ ಬುಕ್ಕ ಇಂಚೆಲ್ಲ ಹಾಸ್ಪಿಟಲ್ಗೆ ಸೇರ್ಸಾಯ ಒಂಜಿ 14 ದಿನ ಆಕ್ಸಿಜನ್ ಇತ್ತಲ್ಲ ಆಕ್ಸಿಜನ್ ಪುನಗ ಯಾನ 14 ದಿನಟ್ ಯಾನ್ ಇಲ್ಲಗ್ ಬೈದಿನ ಕಮ್ಮಿ ಹಾಸ್ಪಿಟಲ್ ಅಲ್ಪ ಉಂತೆರ ರೂಮ್ ಇತ್ತನು ದೂರದಕ್ಲೆಗೆ ಬರ್ರೆ ರೂಮು ಬಟ್ ಎನ್ನ ಸಮಸ್ಯೆ ಅದ ಬನ್ನಂಡ ಎಂಕ್ ಒಂಜಿ ಮೇಟ್ ಬೇರೆ ಮನ್ಪೋಡು ದಕ್ಕೆ ಪೋಡು ಅಲ್ಪ ಇರೇ ಗೊತ್ತುಪುಂಡು ಹಾಸ್ಪಿಟಲ್ ಉಂತುನಾಂಡ ಪಿದೈಡ್ ಲಾಕ್ ಪಾಡ್ನು ಉಂತಿನ ಪೇಷಂಟ್ ಅಲ್ಪ ಉಂತೆರೆ ಸಮಸ್ಯೆ ಹಾಲ್ ಕೊಡ್ದಿತ್ತೇರ ಅಲ್ಪ ವಿಸಿಟರ್ಸ್ ನಕ್ಲೆಗೆ ಒಂಜಿ ದೂರದ್ದು ಬತ್ತಿ ನಕ್ಲೆಗೆ ಒಂಜಿ ಕೊಡುಂತು ವ್ಯವಸ್ಥೆ ಉಂಡು ಆಯ್ತ ಬೀಗ ಪಾರ್ದು ಪಿದೈಡ್ ಪಾರ್ದು ಉಪ್ಪೇರು ಯಾನ್ ಬಕ್ಕ ವಾಚ್ಮ್ಯಾನ್ ನಡ ಪಾತಿರ್ದು ಯಾನ್ ಇಂಚೆ ದಕ್ಕೆಡ್ ಬೇರೆ ಮನ್ಪುನಾಲ್ ಇಂಕೊಂಜಿ ಅವಕಾಶ ಕೊಡು ಪಂದು ಡಾಕ್ಟರ್ ನಕಲ್ ಒಂಜಿ ಪರ್ಮಿಷನ್ ದಿತ್ತೊಂದು ಇಂಕಾರು ಡಾಕ್ಟರ್ ಕೇಂದು ಇಂಕಾರು ಪುಲ್ಲೆ ಕಂಡೆ ಬೇಗ ಒಂಜಿ 5 ಗಂಟೆ ಅನಾಗ ಓಪನ್ ಮಂತ್ ಬಿಡೋನಿತ್ತೇರು ಯಾನ್ ಬಕ್ಕ ದಕ್ಕೆ ಇಕ್ಬೋದು ದಕ್ಕೆರ್ದು ಮೀನ್ ಕಂತದು ಅಂಗಡಿಗೆ ಪಾರ್ದು ಅಂಗಡಿ ಹಿಡ್ದು ಸೀದಾ ಅವಲೇ ಪೋದೆ ನೀವು ಒಂದಿತ್ತಿ ಹಾಸ್ಪಿಟಲ್ ಪೋದು ಅವಲೇ ಅದು ಅವಲೇ ಇತ್ತೆ ಬೊಕ್ಕ ಏತ್ ಬೇರೆ ಅಂಡ
ಮುಕ್ಳು ಹೆಂಗೆ ಕಂತ ತಿರ್ತದ್ದು ಫೋನ್ ಮಂತೊಂದಿತ್ತೇರು ಈತಿ ತಾಂಡಕ್ಕ ಬೇರೆ ಅಂದು ಕಾಸು ಕೊರೊಂದಿತ್ತೇರು ಅಪ್ಪಗ ಮತ್ತ ಲೆಕ್ಕಾಚಾರ ಎಂತು ಏರ್ಲ ಪೋಯ್ಜಿ ಅಪ್ಪಗ ಒಯ್ಕ್ಲ ಇಂಟ್ರೆಸ್ಟ್ ಇಜ ನಾ ಒಂಜಿ 15 ದಿನ ಬೇರೆ ಪನ್ಪುನ ಇಂಕೊಂಜಿ ಟೆನ್ಷನ್ ಇತ್ತೆ ಇಂಕೊಂಜಿ ಮೆಗ್ದಿ ಹುಷಾರಾದ್ ಬರಡು ಕೈಚಿ ಏನ್ ಕೇಂದೈತೆ ಈ ಜೀವದ ಬೆಲೆ ಒಕ್ಕ ಈ ಪ್ರಾಣ ಲಾಸ್ಟ್ಗೆ ಪೋಪುನ ನೀನು ಪೊರ್ತುನ್ನತಿ ಅವೇನು ಪೂರ ನಮಕ್ ಸಡನ್ ಏರೆಲ್ಲ ಎನ್ನದು ಫೀಲ್ ಮನ್ಪರ ಆಪುಜಿಗೆ ಬಟ್ ಇರು ಆ ಪೀಕ್ ಟೈಮೋಡು ಹಾಸ್ಪಿಟಲ್ ಡೇ ಇತ್ತರ ಬಂಡರ್ ಇರ್ನ ಕಣ್ಣೆದುರು ಎಂಚೆಂಚಿನ ಘಟನೆ ಎಲ್ಲ ನಡತದಪ್ಪ ಎಂಕ್ ಅಪ್ಪಗ ಪುಲ್ಲೆ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಒಂಜಿ ಜೋರ್ ಬೊಬ್ಬೆಕೇನು ಹಾಸ್ಪಿಟಲ್ ಜೋರ್ ಬೊಬ್ಬೆಕೇನು ಬೊಬ್ಬೆಕೇಂಡ ಏರನಲ್ಲ ತೀರ್ಪು ಇರಂದ ಲೆಕ್ಕ ಅಪ್ಪಗ ಏರ್ಲ ಬರ್ರೇಜಿ ಅವಿನು ಪ್ಯಾಕ್ ಮಂತದ ಕುರ್ಪುನು ನೀರ್ ಬುಡ್ರೇಜಿ ಎನ್ನ ಮೆಗ್ದಿನ ದಾದ ಪಂಡ ಮುಕುಲ್ ಕೊರೋನೇಜಿ ನಿಮೋನಿಯಾ ಅಂದ ಪಂಡೇರು ಯಾನ್ ಎನ್ನ ಮೆಗ್ದಿನ ನಾನು ಇಲ್ಲಾಲೆ ತೊಂಬೈದೆ ನಾರ್ಮಲ್ ಎಲ್ಲ 90 ಮಾತ ತೀರ್ಪೋಯ್ ಬೊಕ್ಕ ಎಲ್ಲ 90 ಮುಕುಲ್ ಮಾತ ನೀರ್ ಕೋರ್ದು ಅಲ್ಲಿ ತೀರ್ಪೋದಿತ್ತಲ್ಲ ಡೆಡ್ ಬಾಡಿ ಏನ್ ಕಂತದು ಲಾಸ್ಟ್ ಕಾರ್ಯ ಅಂದ್ ಎಂಕ್ ಅಕ್ಕುಲ್ ಪಂದಿತ್ತೇರು ಕೊರೋನಾಗ ಕೊರೋನಾತು ಕುಡೊಂಜಿ ವಾರ್ಡ್ ಪಾರ್ದಿತ್ತೇರು ಎಂಕಿ ಅಕ್ಕುಲ್ ಪಂಡೇರು ಇಲ್ಲಾಗ್ಲೆ ತೊಂಕು ನೋಡೆ ಬೊರ್ಚಿಯತೆ ಇರು ಕೊರೋನಾ ಪಂದ ಇದೆ ಕಾಸ್ ತಿಕ್ಕುಜ ಹೆಂಗ್ ಬೊರ್ಚಿ ಪಂಡ ಕೊರೋನಾಡ ತೀರ್ಪೋಯಿನಕ್ಲೆ ಗೌರ್ಮೆಂಟ್ ದಪ್ಪ ಗೊಂಜಿ ಅಮೌಂಟ್ ಏದದಿಗೆ ಹೆಂಗ್ ಬೊರ್ಚಿ ನಮ್ಮನ ಅಕ್ಕುಲ್ 15 ದಿನ ಜಾಸ್ತಿ ಆಂಡ್ ಪಂಡ ಮುಕ್ಲಿಗೆ ಅನ್ಪ ಬರ್ರೇಜಿ ಮೊರೆನೆ ತೂತುಜೇರು ಅಕ್ಕುಲ್ 15 ದಿನದಿಂದ ಸ್ವಲ್ಪ ಬುಲ್ತೊಂದುಲ್ಲೇರು ಪಂಡ ಒಂದು ಅಕ್ಲೆ ಪಂಡ ಡಾಕ್ಟರ್ ನಕ್ಲೆ ತೂದು ಮಾಮೂಲಿ ಅಕ್ಕುಲ್ ಜಸ್ಟ್ ಬತ್ತದು ತೀರ್ಪೋಯಿಲ್ಲ ಅಂದಲ ಪನ್ಪೂಜರ್ ಅಲ್ಪ ಸಾರಿ ಆತೆ ನಮ್ಮ ಅರ್ಥ ಬಂತು ನೋಡು ಅವರನ್ನು ಉಳಿಸ್ಕೊಳ್ಲಿಕ್ಕೆ ಆಗಿಲ್ಲ ಸಾರಿ ಏತ್ ಕೊಡ್ತುಂದು ಬುಲ್ತು ಕುಲ್ಲೊಲಿ ಅಲ್ಪ ತೆರಿಪೋನಕ್ಲೆ ತೆರಿಪೋಲೈತೆ ಆಯ್ತು ಬೊಕ್ಕ ಅಲ್ಪ ಬಿಲ್ಲ ಒಂಜಾತ್ ಅಪ್ಪಗ ಕಾಸು ಕಟ್ಟಿರ್ಲಿತ್ತರು ಫ್ರೀ ಆತಜಿ ಫ್ರೀ ಇಜ್ಜಿ ಗೌರ್ಮೆಂಟ್ ಆದಲ್ಲ ಅಲ್ಪ ಕುಡೊಂಜಿ ಸೆಕ್ಷನ್ ಅಲ್ಪ ಬೆಲ್ಲ ಕಡೆ ಕಾಸು ಕಟ್ಟಿರಿತ್ತೇನೆ ಅಪ್ಪಗ ಐಸಿಯು ಅದೇ ಅಲ್ಪ ಕಟ್ಟೆರುಂಡು ವೆಂಟಿಲೇಟರ್ ದಿನ ಕಾಸು ಕಟ್ಟೆರುಂಡು ಅಪ್ಪಗ ಇಂಕ್ಲಿಗೆ BPL ಕಾರ್ಡ್ APL ಕಾರ್ಡ್ ದಕ್ಲೆ ಪೇ ಮಲ್ಪೇರುಂಡು ಇತ್ತೆಲ್ಲ ಇರುವೆಲ್ಲ ಹಾಸ್ಪಿಟಲ್ ಪೋಂಡ ಇದೀಗ BPL ಮಾತ್ರ ಫ್ರೀ ಇತೆನ್ನ ಮಾಮ ಮುರನೆ ಹಾಸ್ಪಿಟಲ್ ತೀರ್ಪೋನಾಗಲ್ಲ ಯಾಲ ಒಂಜಿ 35,000 ರೂಪಾಯಿ ಕಟ್ಟದೆ ಆಪರೇಷನ್ ಆನಾಗ ಫ್ರೀ ಇಂದ ಅಲ್ಪ ದಾಲೆಜ್ BPL ದಕ್ಲೆಗ್ ಮಾತ್ರ ಬೊಕ್ಕ ಏನೇನ ಮೆಗ್ದಿನ ಮಲ್ತದ್ದು ತೊಂಬತ್ತದು ಮುಲ್ಪ ಮಾತ ನಮ್ಮ ಇಂಥ ಕಾರ್ಯ ಮಲ್ತದ್ದು ಇಲ್ಲದ ಕುಲೆ ಏತ್ ಮಾತ ಪಂಡ ಇಂಕ್ ಅವು ನಿಜವಾದ ಪರಿಸ್ಥಿತಿ ಅಂಚನೆ ಇತ್ತಂದು ಪಂಡ ಮಸ್ತ್ ಜನ ನೇಬರ್ಸ್ ನಕುಲು ಬೈದೇರು ಬಟ್ ಒಂಜಿ ಪೋಡಿಗೆ ಅಣ್ಣ ಒಂಜಿ ಧೈರ್ಯ ಅದ ಪನ್ನಡ ಆ ಟೈಮುಡು ಕೊರೋನಾ ಇತ್ತಿನಕ್ಲೇನು ಅಕ್ಲ ಡೆಡ್ ಬಾಡಿನ ಕೊರೋಂದಿಜ್ಜಾಂಡ್ ಡೈರೆಕ್ಟ್ ಕೊನೋದಿತ್ತೇನೆ ಅಂಚ ಯಾನ್ ಇದಿಲ್ಲದೊಂದು ಬತ್ತಿ ಬೊಕ್ಕ ಅಲ್ಲಿಂದೆಲ್ಲ ಪ್ಯಾಕ್ ಮಂತದತ್ತೆ ಇಂಚೆನೆ ನಾರ್ಮಲ್ ಪಾಪ ಒಂಜಿ 4 ಜನ ಅಣ್ಣನಕುಲ್ ಬತ್ತಿತ್ತೇರು ಒಟ್ಟುಗು ಪಂಡತೆ ಗಣೇಶನ್ ಇತ್ತೇರಂದು ಅಪ್ಪಗಲ ಏನಾರಿಗೆ ಗಣೇಶನಿಗೆ ಫೋನ್ ಮತ್ತೆ ಪಂಡದಿತ್ತೆ ಅಕುಲ್ ಬತ್ತಿತ್ತೇರು ಬತ್ತದು ಕೆಲವು ಒಂಜಾತ ಜನ ಮಸ್ತ್ ಜನ ಬೈದೇರು ಇಲ್ಲಾರ್ದು ಪಿದೇ ಬರ್ರೆ ಬಲ್ಲಿ ಪನ್ಪುನ ಟೈಮ್ ಉಡ್ಲ ಅಕುಲು ಮೋಕೆದಿದೆ ನಮಿತಿ ಮೋಕೆದಿದೆ ಮಸ್ತ್ ಜನ ಬೈದೇರು ಬತ್ತದ ಅಮ್ಮಗೆ ಸಮಾಧಾನ ಮಂತದೇರು ಕೆಲವರು ನೀರ್ಲ ಕೊಡ್ತೇರು ಬಟ್ ಒಂಜಿ ಎನ್ನಲೆ ಒಂಜಿ ವೇಳೆ ನಾರ್ಮಲ್ ಮೀನಿ ತೀರ್ಪೋತು ನಾಂಡ ಒಂಜಿ ನಮ್ಮ ಅಕ್ಲೇನ್ ಮೀಪಾದು ಅಕ್ಲೆಗ್ ಒಂಜಿ ಆತ್ ಪೂ ಪಾಡ್ದು ಅಕ್ಲೇನ್ ಸಿಂಗಾರವಂತದ ಕಡಪುಡುವ ಒಂದೊಂಜಿ ದಾಲನ ಒಂಜಿ ದಾಲ ಹತ್ತಂದಿಲಕ ಆಕ್ಚುಲಿ ಮೀಪ ಎರಿಜ್ಜಿ ಹೊಸ ಡ್ರೆಸ್ ಪಾಡ್ರಿಜ್ಜಿ ಒಂಜಿ ದಾಲ ಹತ್ತಂದಿಲಕ ಅವಲ ಜಾಲಡು ಅಕ್ಕುಲು ಇಲ್ಲದುಲ ಕನಪುರಲ್ಲ ಬೊಚ್ಚಿ ಪಂಡೇರು ದಾಲನ ಒಂಜಿ ಇಂಚ ಒಂಜಿ ನಾಯಿನ ಸಮೇತ ಇತ್ತೆ ನಮ್ಮ ಮೋಕೆಡು ನಾಯಿ ಸೈತ್ರನೆಲ್ಲ ಕೌಂಪು ನಮ್ಮ ಗುರಿ ಆಯ್ತದು ಅಂಚಿನ ಅಲ್ಪ ಒಂಜಿ ಒಟ್ಟಾರೆ ಕೊರೋನಾಗ ಒಂಜಿ ಬೇಜಾರಾತು ನಾ ಟೈಮುಡು ಇತ್ತು ಮಾತೆ ಇತ್ತದು ಎನ್ನೊಂಜಿ ಮೆಗ್ದಿ ಒಟ್ಟಾರೆ ಒಯ್ತದ ಕಂತದ ದೀಂಡು ನೀರು ಕೊಂಡು ಬೆತ್ತದ ಆಂಬುಲೆನ್ಸ್ಗೆ ಪಾಡ್ದು ಒಂಜಿ ಬೇಜಾರು ಏಪಲುಂಡು ಒಂಚನೋ ಇತ್ತಿನಕುಲು ಒಂಚೊಂಚ ತೀರ್ಪೋಯರು ಬೊಕ್ಕ ಬೊಕ್ಕ ಕೆಲವೊಂದ್ಸಲ ಪೇ ಪಡ್ತುನಾಗ ಅಂಚೆ ಎತ್ತಿರು 6 ಕೋಟಿ ಅಧಿಪತಿನ ಮೊನೆ ತಗೊಂಡೆ ಕೊನೆಯರ್ ಪನ್ನಾಗ ಒಂಜಿ ಮೈಟ್ ಸಮಾಧಾನ ಒಂದಿತ್ತನು ಒಂದತ ಲೈಫ್ ಫಂಡ್ ಐತೆ ಬಟ್ ನಮ್ಮ ಮಕ್ಕಳ ಒಟ್ಟುಗಾನಾಗ ನಂಗೆ ಒಂಚೂರು ಬೇಜಾರ ಅನ್ನ ಒಟ್ಟಿಗೆ ನೆನೆಪುದಾದನ್ನ ಪನಿಯರು ಇಷ್ಟಪಡ್ಪುವರ ಆರು ಇಜ್ಜಿರಿತ್ತೆ ಅನ್ನೊಂದೊಂಜಿ ದಾಖಲೆ ಅದು ಒರಿಯಡುಂದ ಏಪಲ ಅಲ್ಲೊಂದು ಅಬ್ನಾರ್ಮಲ್ ಎನ್ನ ಮೆಗ್ಗಿ ಪುಟ್ಟನಗರದ ಅಂದ್
ಅಲ್ಲಿ ಶಾಲೆಗೆ ಇಂಚ ಪಂಡ ಅಲ್ಲಿ ಶಾಲೆ ಸೇರ್ಸಾಡಲ್ಲ ಅಲ್ಲಿ ಶಾಲೆಗಿಂದ ಕ್ಲಾಸ್ ಹಿಡಿದಿಜ್ಜಾಡು ಯಾನು ಓಲ್ಕೂಲ್ ಒಂದಿತ್ತು ಅವು ಕ್ಲಾಸ್ ಅಲ್ನ ಕ್ಲಾಸ್ ಟೀಚರ್ನ ಇತ್ತದಲ್ಲಕ ಸ್ಪೆಷಲ್ ಸ್ಕೂಲ್ ಮಾತ ಅಪ್ಪಾಗಿಜ್ಜಾಂಡ್ ಇತ್ತೇ ನಂದು ಚೇತನ ಕೆಲವು ಸಾನ್ನಿಧ್ಯ ಮಾತುಂಡು ಅಪ್ಪಾಗಿಜ್ಜಾಂಡ್ ಅಂಚ ಪಂದ ಮೂಲ ಇಂಚ ನಾರ್ಮಲ್ ಉಲ್ಲ ಅಲ್ಲಿ ಬಟ್ ಅಲ್ಲಿಗೆ ಊಲ ತರಿಟ್ಟು ಉದ್ದಿಜ್ಜಾಂಡ್ ಒಂಜಿ ಜೋಕುಲ್ಲ ಬುದ್ಧಿ ಅಲ್ಲ ಆ ಟೈಮುಡು ಯಾನು 2ನೇ ಕ್ಲಾಸ್ ಪೋನಾಗ ಅಲ್ಲಿ ಎನ್ನೊಟ್ಟಿಗೆನೆ ಅಲ್ಲಿನ ಪಾಸ್ ಮಾಡ್ಬಿಡು ಬಂದ ಎನ್ನ ಪಿರವುಡ ಅಲ್ಲಿ ಬರೋದಿತ್ತಿನ ಅಲ್ಲಿ ಅಂಚೆನ ಅಲ್ಲಿ ಬೊಕ್ಕ 7ನೇ ಕ್ಲಾಸ್ ಆದ ಪಾಸ್ ಆದ್ ಪೋಯಿ ಬೊಕ್ಕ ಅಲ್ಲಿ ಇಲ್ಲಡೆತ್ತಲ್ಲ ಮುಲ್ಪನೆ ಬೊಕ್ಕ ಅಲ್ಲಿ ಅಮ್ಮನ ಏಪಲ್ ಅಮ್ಮನ ಬೀರ ಮಸ್ತ್ ಮಿಸ್ ಮಾಡ್ಪುನೆ ನಮ್ಮಲ್ಲಿ ಏಪಣ್ಣ ಅಲ್ಲಿ ಊರು ಪೋನಾಗಲ್ಲ ಅಮ್ಮನೆ ಅಲ್ಲೆಲ್ಲ ತೊಂಬೋತೀನಿ ಊರಿಗೂ ಅರ್ನೊಟ್ಟಿಗೆ ನೇಯ್ತೀನಿ ಅಲ್ಲಿ ಎನ್ನಡಲ್ಲ ಅಮ್ಮ ಒಂಜಿ 2 ವರ್ಷ ಬುದ್ಧಿತ್ತೇರು ಬಟ್ ಅಲ್ಲೊಟ್ಟಿಗೆ ಅರ್ನೊಟ್ಟಿಗೆ ನೇಯ್ತೀನಿ ಪ್ರತಿ ಒಂಜಿ ಅಲ್ಲಿಗೆ ಪ್ರತಿ ಒಂಜಿಲ ಪಂಡದು ಕೊರುಡು ಪ್ರತಿ ಒಂಜಿಲ ಇನಿ ಮಲ್ತನಾಡ ಕೂಡ ಎಲ್ಲೇ ಮಲ್ಪರೇತನ ಕೂಡ ಅವೇನಲ್ಲಿ ಹೊಸತ್ತೆ ಪಂಡದು ಕೊರುಡು ಅಂಚೆ ಬಂದು ಕೆಲವು ವಿಷಯ ಇಡಾಲ್ ಮಾತ್ರ ನೆನಪು ಶಕ್ತಿ ಅಲ್ಲ ಕೆಲವು ವಿಷಯ ಮಸ್ತ್ ಅಂಚೆ ಪಂದ ಅಲ್ಲಿ ಕಾಸ್ತ ನೆಟ್ಟತ್ತು ಅಲ್ಲಿ ನಿಂಕುಲ್ ಬೇಲಿಗ್ಲ ಪಾರ್ದಿತ್ತ ಅಟ್ಲೀಸ್ಟ್ ಒಂಜಿ ಅಲ್ಲಿ ಸಪುರ ಆವಡು ಬಂದು ಮೂಲು ರೇಷನ್ ಕೊರ್ಪನ ಅಂಗಡಿ ಉಂಡು ಸ್ಟೋರುಡು ಸಂಬಳಗ ಪಂಡದತ್ತು ಬಟ್ ಅಲ್ಲ ಖರ್ಚಿಗಾರ ಅಲ್ತ ಅಣ್ಣೆ ಕೊರೊಂದಿತ್ತೇರು ಅವಳು ಅರಿತ ಗೋಣಿ ಪತ್ತುನು ಅರಿತ ಗೋಣಿ ಪತ್ತುನು ಅರಿಕಂತದ ಪಾಡುನು ಅಂಚೆನ್ನ ಮತ್ತೆ ಇಲ್ಲ ಬೇಲೆ ಅಲ್ಪ ಒಂಜಿ ಟೀಚರ್ನ ಇಲ್ಲಡ್ ಅರೆಡೆಲ್ಲ ನಿಂಚೆನೆ ಪನ್ನಾಗ ಪಂಡದಿತ್ತೀರಿ ಇಲ್ಲಡ್ ಒಂಚೂರು ಬತ್ತದ ಪೋಂದು ಪಡ ಅಲ್ಲಿ ಬೇಲೆ ಅನ್ಪಲ್ಲ ತಾನು ಸೊ ಅಲ್ಪ ದಾದಣ್ಣಲ ಅನ್ನ ಗಾರ್ಡನ್ ನೀರು ಪಾಡ್ನ ಅಂಚೆನ ಕಿನೆ ಭಜನ್ ದೆಕ್ಕುನ ಅಂಚೆನ ಬೇಲೆಗಳೇ ಕಡಪುಡೋದಿತ್ತ ಅಂಚ ಪೋ ಅಂತಲ್ ಬೊಕ್ಕ ಯಾನ್ ಪಂಡ ಅಲ್ಲಿಗೆ ಮಸ್ತ್ ಮೋಕೆ ಅಲ್ಲಿಗೆ ದಾದಾಣಲ ಬೋಡಿತ್ತು ನನ್ನ ಫಸ್ಟ್ ಬರ್ತದೆ ಎಂಡ ಪನ್ಪಲ್ ಒಂಜಿ ಅಮ್ಮೇರ್ನ ಸ್ಥಾನ ಅಂದೆ ಪನೊಲ್ಲೆತೆ ಇಲ್ಲದ ಒಂಜಿ ಮೇನ್ ಆಧಾರ ಸ್ತಂಭ ಎಂಡ ಪನದಿತ್ತಲು ಅಂಚ ಪಂಡ ಅಲ್ಲಿ ದಾದಾಣಲ ಎನ್ನ ವಸ್ತುನ ದೆತ್ತಲು ಪಂದಾಂಡ ಅಲ್ಲಿಗೆ ಅವು ತಪ್ಪುಂದು ಗೊತ್ತಾಂಡ ದಾದಾಣಲಿತ ಒಂಜಿ ಲಿಪ್ಸ್ಟಿಕ್ ಆಕ್ಚುಲಿ ಓಪನ್ ಮನ್ಪೋಲ ಅಲ್ಲಿ ಅವೇನು ಇಂಚ ಮಂತದ್ದು ಐಕ್ ಕ್ಯಾಪ್ ಪಾಡೊಂದು ಗೊತ್ತಿಜ್ಜಿ ರಪಕ್ಕದಲ್ಲ ಸೌಂಡ್ ಆಂಡ ಯಾನ್ ಬತ್ತೆಂದಿನದು ಇಂಚ ಪಾಡೋಲ್ಲ ಅವು ನೆಕ್ಕ ಅಲ್ಲಿಗೆ ಅವು ಕ್ಲೋಸ್ ಮನ್ಪೇರೆ ಗೊತ್ತಿಜ್ಜಿ ಸೊ ಅಮ್ಮ ಪಂದು ಉಪ್ಪೇರು ಒಂದು ಅಕ್ಕನ ಅಂದು ಸಾನಿ ಹೆಂಗೆ ಎನ್ನ ಎದುರು ಎನ್ನ ಕಣ್ಣಿಗೆ ಬರ್ಪುನೇ ಇಜ್ಜಲ್ಲಿ ಎದುರು ತಿಕ್ಕುನೇ ಇಜ್ಜಿ ಪೋಡಿಗೆ ಆತಲ್ಲ ಪಂಡ ಅಂಚ ಉಂದೇರ್ದೆ ಮುಟ್ಟುದಿನಿ ಪನ್ಪಲ್ಲ ಅವು ಯಾನ್ ಅತ್ತನ್ ಪನ್ಪು ಚಲ್ ಯಾನ್ ತೆತ್ತೀನಿ ಸಾರಿ ಒಂಚೂರು ಬುಲ್ಪಲ್ ಯಾನ್ ತೆತ್ತೀನಿ ಸಾರಿ ನನ್ನ ಮುಟ್ಟುಜಿ ಅವು ಆನಿಗೆ ಪೋಂಡು ಸಾರಿ ಇನ್ನ ವೆರಿ ನೆಕ್ಸ್ಟ್ ಅಲ್ಲ ವೇಡೆ ಪನ್ಪುನು ಕೂಡ ಕುಡನ್ಸಲ ದಾದನ ಕಂತನ ದಾದನಲ್ಲ ಪುಡದ್ ಪುನಃ ಅಂಚೆನ ಮತ್ತಲ್ಲ ದಾದನಲ್ಲ ಇತ್ತನು ಉಪ್ಪುನು ಮಿಸ್ ಮನ್ಪೋನೆ ಅತ್ತು ಯಾರು ನಡತೊಂದು ಎಂಚ ಮಂತು ಅಂತಿಲ್ಲ ನೆನಪ ಒಂದು ಪುನ ಅಟಿಲ ಕೊನೆಗೆ ಪೋನೆಗೆ ಹೆಚ್ಚಾದವರ ಇಂಚ ದಾದನ ಒಂಚಿ ಇಂಚ ಆಯಿಲ ಕಾಪುನು ಬತ್ತಲ ಅಂದಾಪುನು ಅಲ್ಲಿ ತಿರ್ಪೋದು ಸುಮಾರು ಸಮಯ ಮುಟ್ಟ ಅಲ್ಲಿ ನಿಂಗೆ ಶೀಲ ಮಂದಲೆಪ್ಪುನು ಎತ್ತೋ ಸಲ ಬೈದು ನಿಂಕಲ್ಲ ಬಾಯ್ಡ್ ಎನ್ನ ಬಾಯ್ಡ್ ಬೈತನು ಎನ್ನ ಮೆದ್ದಿನ ಬಾಯ್ಡ್ ಬೈತನು ಪಂಡ ಅಲ್ಲಿ ಉಲ್ಲಲಂದೇ ಆತನು ಸಡನ್ ಅದ ಅಲ್ಲ ಹುಷಾರಿಜ್ಜಂದೆ ಅಂಚ ಇತ್ತಂದ ಮಾತ ವಿಷಯ ಇಲ್ಲ ಕೆಲವು ವಿಷಯ ಬೊಕ್ಕ ಅಲ್ಲಿ ಫಂಕ್ಷನ್ಗೆ ಮಾತ ಅಲ್ಲಿಗೆ ಪೋನಾಗ ಹೆಂಗೆ ಕುಲ್ಲೆತ್ತೊಂದು ಪೋಂದಿಜ್ಜಾಡು ರೇಪಂಡ ಪೋಂಡಲ ಒಂಜಿ ರಿಕ್ಷಾಡು ಇಡೀ ರಿಕ್ಷಾಡು ಆಲ್ ಕುಲ್ಲನಗೆ ಆಪಣ ಎಂಕುಲು ಮುಜಿನಾಲ್ ಜನ ಪೋಯರ ಆವೊಂದಿಜ್ಜಾಡು ಒಂಜಿ ಮಲೆಗ್ಲೇ ಗೊತ್ತಾವೊಂದಿತ್ತನು ಬಸ್ ಕಲೆಗೆ ಪೋಯರ ಆವೊಂದಿಜ್ಜಾಡು ಅಪ್ರೂಪಕ್ಕೆ ಕಾರ್ಡ್ ಮಾತ ಪೋಂಡ ಇಂಕುಲ ಕೆಲ ಒಂಜಿ ಫಂಕ್ಷನ್ಗೆ ಮಾತ್ರ ಲೇತ ಪೋಂಟ ಚಿಕ್ಕಮ್ಮನ ಮಗಲ್ನ ಮದ್ಮೆ ದಪ್ಪಗ ಎನ್ನ ಮೆಗ್ಗಿನ ಬೋಡೈನೇಕ ಮಾತ್ರ ಬೋಡೈನೇಕ ಅಗತ್ಯ ಇತ್ತೀನಿ ಅನ್ಕೊಳ್ತಾ ಪೋಂಟ ಚಿನ್ನ ಅದು ಇಲ್ಲಡೆ